ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 2/3/23 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಕುಲೆ ಬಾಬನ ಜೋಕುಲು ಆತರ ಪಂಡಿತನ ಫಸ್ಟ್ ನಂಬರ್ನು ದೆತೊಂಡ ಪುರುಷಾರ್ಥನು ಮಲ್ಪುಲೆ. ಮಮ್ಮ ಬಾಬನು ಅನುಕರಣೆ ಮಲ್ಪುನೇರ್ದವರ ವಿದ್ಯೆದ ಮಿತ್ತು ಗಮನ ಕೊರ್ಪುನೇರ್ದವರ ಸುರೂತ ನಂಬರ್ಡು ಬತ್ತು ಬಿಡ್ಪಾರು. ಪ್ರಶ್ನೆ: ಮನಮತದ ಲೆಕ್ಕ ಮಲ್ಪುನ ಕರ್ಮದ ಫಲಿತಾಂಶ ಬೊಕ್ಕ ಶ್ರೀಮತದ ಲೆಕ್ಕ ಮಲ್ಪುನ ಕರ್ಮದ ಫಲಿತಾಂಶಡು ಅಂತರದಾದುಂಡು. ಉತ್ತರ: ಏರು ತಮ್ಮ ಮತ ಪಂಡ ಮನಮತದ ಲೆಕ್ಕ ಕರ್ಮನು ಮಲ್ಪೇರು ಅಕ್ಲೆಗ್ ದುಂಬು ಪೊಯ್ಲೆಕನೆ ಕರ್ಮುಲು ತಿನ್ನೊಂದುಪ್ಪುಂಡು ದುಃಖಿಯಾದುಪ್ಪೇರು. ಮನಮತ ಪಂಡ ಮಾಯದ ಮತದ ಲೆಕ್ಕ ಕೆಲವರು ದಿವಾಲಿಯಾದುಪ್ಪೇರು, ಕೆಲವರು ರೋಗಿಯಾದು ಬಿಡ್ಪೇರು, ಕೆಲವರನ್ನ ಕಾಳ ಮೃತ್ಯು ಅದು ಬಿಡ್ಪುಂಡು. ಇನ್ನು ಮಾತಲ ಕರ್ಮಲು ದುಃಖ ಕೊರ್ಪುನಾದುಂಡು. ಶ್ರೀಮತದ ಲೆಕ್ಕ ನಿಕುಲು ಜೋಕುಲು ಇಂಚಿನ ಶ್ರೇಷ್ಠ ಕರ್ಮನು ಮಲ್ಪೋರು. ಅರ್ಧಕಲ್ಪ ಒವ್ವೇ ಕರ್ಮಲು ಬಾಧಿಸವಜಿ. ಗೀತೆ: ನಿಕ್ಲೇನು ಇರೇನು ಪಡೆಯನ ಯಾನು ಜಗತ್ತನೇ ಪಡೆಯ. ಓಂ ಶಾಂತಿ. ಜೋಕುಲು ಗೀತೆದ 2 ಸಾಲುನು ಕೇಂಡರು. ಏಪ ಎಂಕುಲು ಬೇಹದ್ದುದ ಬಾಬನು ಪಡೆಯೋದು ಬಿಡ್ತಾ ಆಯ್ನೆರ್ದವರ ಬೇಹದ್ದುದ ಬಾಬರ್ದು ಇಡೀ ವಿಶ್ವದ ರಾಜ್ಯ ಭಾಗ್ಯವನ್ನು ಸಹ ಎಂಕುಲು ಪಡೆಯೊಂದುಲ್ಲ. ಇಂದೇನು ಸಾಧಾರಣ ಬುದ್ಧಿ ಇರ್ದುಲ ಸಹ ತೆರೆಯೋನುಲಿ. ಭಾರತಡು ಏಪ ದೇವಿ ದೇವತೆల ರಾಜ್ಯ ಇತ್ತಂಡು ಅಪಗ ಬೊಕ್ಕ ಓಲ ಧರ್ಮ ಇಜ್ಜಂಡು. ಲಕ್ಷ್ಮೀನಾರಾಯಣರ್ನ ಮನೆತನ ಇತ್ತಂಡು ಎಂಚ ಅಡ್ವರ್ಡ್ದಿ ಫಸ್ಟ್ ಸೆಕೆಂಡ್ ರಾಜಧಾನಿಲು ನಡತೊಂದಿತ್ತನತೆ. ಅಕುಲು ಸಂಯುಕ್ತ ರಾಷ್ಟ್ರದೊತ್ತೆರು. ಭಾರತಡು ಏಪ ಲಕ್ಷ್ಮೀನಾರಾಯಣರ ರಾಜ್ಯ ಇತ್ತಂಡು ಅಪಗ ಇಡೀ ವಿಶ್ವಡೆ ಅಕಲ್ನ ರಾಜ್ಯ ಇತ್ತಂಡು. ಇಂದೇನು ಮನುಷ್ಯರೇ ಮರೆತದು ಬಿಡ್ತೇರು. ಇತ್ತೆ ನಿಕುಲು ಜೋಕುಲು ಬಾಬನು ಪಡೆಯೊಂದುಲ್ಲರು. ಐನೆರ್ದವರ ವಿಶ್ವದ ರಾಜ್ಯ ಭಾಗ್ಯನು ಪಡೆಯೊಂದುತ್ತಾರೆ. ಪನ್ಪುನ ಅರ್ಥ: ಸ್ವಯಂ ಬಾಬನೇ ತೆರಿಪವೆರು ಜೋಕುಲೆ ನಿಕುಲು ಮರೆತದು ಬಿಡ್ತಾರೆ. ಈ ಭಾರತಡು ಏಪ ದೇವಿ ದೇವತೆల ರಾಜ್ಯ ಇತ್ತಂಡು ಸತ್ಯಯುಗವಾದಿತ್ತಂಡು ಅಪಗ ನಿಕುಲು ಇಡೀ ವಿಶ್ವದ ಮಾಲೀಕಾದಿತ್ತಾರೆ. ಒವ್ವೇ ಭಾಗ ಇಜ್ಜಂಡು. ಲಕ್ಷ್ಮೀನಾರಾಯಣರು ಡಬಲ್ ಕಿರೀಟಧಾರಿಯಾದಿತ್ತೇರು. ಮಲ್ಲ ಮಲ್ಲ ರಾಜ್ಯರ್ಲ ಸಹ ಪೂಜೆ ಮಲ್ಪೆರೆಗೋಸ್ಕರ ತಮ್ಮ ಮಹಲ್ನು ಲಕ್ಷ್ಮೀನಾರಾಯಣರ್ನ ಅಂಚನೆ ರಾಮಸೀತೆನ ಮಂದಿರನು ನಿರ್ಮಾಣ ಮಲ್ತೊಂದಿತ್ತೇರು. ಅಂಚನೆ ತುಯ್ಯರ್ಡ ಅಕುಲ್ಲ ಸಹ ಭಾರತದ ರಾಜ್ಯರಾದಿತ್ತೇರು. ಬೊಕ್ಕ ಮುಕುಲ ಸಹ ಭಾರತದ ರಾಜ್ಯರಾದಿತ್ತೇರು. ಅಂಡ ಅಕುಲು ಸತ್ಯಯುಗ ತ್ರೇತದ ರಾಜ್ಯರು, ಮುಕುಲು ದ್ವಾಪರ ಕಲಿಯುಗದ ರಾಜ್ಯರಾದುಲ್ಲೇರು. ಸತ್ಯಯುಗ ತ್ರೇತೊಡು ಲಕ್ಷ್ಮೀನಾರಾಯಣ ರಾಮಸೀತೆಯರ್ನ ರಾಜ್ಯ ಇತ್ತಂಡು. ಐರ್ದು ಬೊಕ್ಕ ಅಕುಲು ವಿಕಾರಿ ರಾಜ್ಯರಾಯರು. ವಿಕಾರಿ ರಾಜ್ಯರ್ಲ ಸಹ ಎಂಚಾಯರು. ಈ ಪಾತೆರನು ಶಿವಬಾಬಲ ಬ್ರಹ್ಮಬಾಬನ ಮುಖಾಂತರ ತೆರಿಪವೆರು. ಪೂಜ್ಯರೆರ್ದು ಪೂಜಾರಿ ಪಂಡು ಗಾಯನ ಮಲ್ಪೇರು. ದಯಪಂಡ ಸತೋ ಪ್ರಧಾನರದ್ದು ಅವಶ್ಯವಾದ ತಮೋ ಪ್ರಧಾನ ಆವಡೆ ಆಪುನು. ಬಾಬ ತೆರಿಪವೆರು: ಹೇ ಜೋಕುಲೆ, ನಿಕುಲು ಸುರುಕು ಸತ್ಯಗೊಟ್ಟು ಸತೋಗುಣಿ ಮಹಾರಾಜ ಮಹಾರಾಣಿ ಆದಿತ್ತಾರೆ. ಬೊಕ್ಕ ಸಂಪೂರ್ಣ ಪವಿತ್ರ ಆದಿತ್ತಾರೆ. ಇಂದು ನಿಕುಲು ಜೋಕುಲೆಗ್ ನೆನಪುಂಡು. ಅವಶ್ಯವಾದ ಎಂಕುಲೆ ಪೂಜ್ಯ ಆದಿತ್ತ ಇತ್ತ ಇಜ್ಜ ಕುಡ ಪುರುಷಾರ್ಥರ್ದು ಎಂಕುಲು ಆ ಪದವಿನು ಪಡೆಯೊಂದುಲ್ಲ. ಮಾಯೆ ಪೂಜಾರಿಯಾದು ಮಲ್ತು ಬಿಡ್ತುನು. ಬಾಬರ್ದು ವಾ ಶಿಕ್ಷಣ ತಿಕ್ಕುಂಡು ಐನು ಧಾರಣೆ ಮಲ್ಪೋಡು ಆಪುನು. ಎಂಚ ಕಾಲೇಜಿಡು ಒವ್ವೇ ಶಿಕ್ಷಣ ತಿಕ್ಕುನು ಪಂಡಿತ್ತಂಡ ಅವು ವಿದ್ಯಾರ್ಥಿಲೆನ ಬುದ್ಧಿಡುಪ್ಪುಂಡತೆ. ಅವೇ ರೀತಿ ಜೋಕುಲ್ನ ಬುದ್ಧಿಡುಪ್ಪುನು. ಎಂಕುಲು ಭಾರತವಾಸಿಲೆ ದೇವತೆ ಆವೊಂದುಲ್ಲ. ಕಲ್ಪದ ಪಿರವಡ್ಲ ಬಾಬಾ ಬತ್ತದ ರಾಜಯೋಗನು ಕಲ್ಪದೆರು. ಗೀತೆದ ಪಾತೆರ ಮುಖ್ಯವಾದುಂಡು. ಏರಾಂಡಲ ತಿಕ್ಕೆರಡ ತೆರಿಪಲೆ. ಗೀತೆನು ಏಪಾಂಡಲ ಕೇಂದರೆ ಅತ್ತಂಡ ಓದುದರ. ಐಟ್ ಭಗವಾನ್ ವಾಚ ಪಂದು ಬರೆತೇರು. ಐನರ್ದವರ ಎಂಚ ತೆರಿಪವೆರು ಭಗವಂತೆ ಓದವೆರು ಪಂದು. ಏಪಾಂಡಲ ಕೇಂದರ ಒಂಜಿ ಗೀತೆಡೆ ಭಗವಾನ್ ವಾಚ ಉಂಡು. ನಿಕುಲು ಜೋಕುಲೆಗ್ ಗೊತ್ತುಂಡು ಭಗವಂತೆ ರಾಜಯೋಗನು ಕಲ್ಪದು ತೆರಿಪಂದುಲ್ಲೇರು. ಯಾನ ನಿಕ್ಲೇನು ರಾಜರಿಗಳ ರಾಜರಾದು ಮಲ್ತೊಂದುಲ್ಲೆ. ಅಂಡ ಮನುಷ್ಯರು ಕೃಷ್ಣನ ಪುದರ್ನು ಪಾಡ್ದು ಬಿಡ್ತೇರು. ಇತ್ತೆ ಕೃಷ್ಣ ಅಂತೂ ಸತ್ಯಯುಗತ ರಾಜಕುಮಾರ ಆವೊಂದುಲ್ಲೇರು. ಈ ಪದವಿನು ತಮ್ಮ ಬಾಬರ್ದೇ ಪಡೆದಿದ್ದರು. ಕೃಷ್ಣನು ಒಂಟಿ ಆದಿಜ್ಜೆ. ಲಕ್ಷ್ಮೀನಾರಾಯಣರ ರಾಜ್ಯ ಇತ್ತಂಡು ಅವು ಇತ್ತೆ ಕೂಡ ಸ್ಥಾಪನೆಯಾವನುಂಡು. ಕೃಷ್ಣನು 84 ಜನ್ಮನು ಪೂರ್ಣ ಮಲ್ತದು ಕೂಡ ಆ ರಾಜ್ಯ ಭಾಗ್ಯನು ದೆತೊನೊಂದುಲ್ಲೇರು. ಐನೆರ್ದವರ ನಿಕುಲು ಜೋಕುಲ್ನ ಬುದ್ಧಿಡ್ಲ ಇಂದು ಬರೋಡು.
ಇಡೀಗ 5,000 ವರ್ಷದ ಪಿರೋಡ್ಲ ಸಹ ಭಗವಂತೆ ಇಂಚೆನೆ ಓದ ಹೊಂದಿತ್ತೇರು. ಆ ಬಾಬಾ ಜ್ಞಾನಸಾಗರ ಆನಂದ ಸಾಗರ ಆದುಲ್ಲೇರು. ಕೃಷ್ಣಗ ಜ್ಞಾನಸಾಗರ ಆನಂದ ಸಾಗರ ಇಂಚಿನ ಬಿರುದುನು ಕೊರ್ತಿಜೇರು. ಬಾಬಾ ಇಡೀ ಸೃಷ್ಟಿನ ತತ್ವದ ಸಹಿತ ಮಾತೆರ್ನಲ ಮಿತ್ತು ಆಶೀರ್ವಾದ ಮಲ್ಪೇರು. ಇನ್ನೇನು ಪರಮಪಿತ ಪರಮಾತ್ಮನ ವಿನಃ ಬೇತೇರ್ಲ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಆಶೀರ್ವಾದ ಪಂಡ ದಯೆ ಮೂಲಂತು ತೂಲೆ ತತ್ವ ಇಂಚಿನವು ಮಾತಲ ತಮೋ ಪ್ರಧಾನ ಅದುಂಡು. ಬರ್ಸ ಬೂರುನು ಪಂಡಿತ್ತನ್ನ ನಷ್ಟ ಮಲ್ತು ಬಿಡ್ಪುನು, ಬಿರುಗಾಳಿ ಅಂತೂ ಬರೊಂದುಪ್ಪುನು. ಇನ್ನು ಮಾತಲ ನಿಯಮಗು ವಿರುದ್ಧ ಅದುಂಡತ್ತೆ. ಸತ್ಯಗೊಟ್ಟು ನಷ್ಟ ಆಪುನಂಚಿನ ಒವ್ವೇ ನಿಯಮಗು ವಿರುದ್ಧವೈನ ಪಾತೆರಿಜ್ಜಿ. ತೋಟಲ ಸಮಯಗೂ ಸರಿಯಾದ ತಯಾರಾಪುನು, ಸಮಯಡು ನೀರು ತಿಕ್ಕುನು. ಅಲ್ಪ ಒವ್ವೇ ಉಪದ್ರವ ಆಪುಜಿ. ಮುಲ್ಪ ಮಾಯದ ಉಪದ್ರವಲು ದುಃಖಿಯಾದ ಮಲ್ಪುನು. ಮಾಯದ ಅರ್ಥನು ಸಹ ಮನುಷ್ಯರು ತೆರಿಯೊಂದಿಜೇರು. ಇತ್ತೆನಿಗಲೆ ಗೊತ್ತುಂಡು. ಬಾಬನು ಪರಮಪಿತ ಪರಮಾತ್ಮ ಪಂಡ ಪರಮ ಆತ್ಮ ಪಂದು ಪನ್ಪೇರು. ಪನ್ಪುನಿ ಸಹ ಇಂಚೆನೆ ಸರಿಯಾದ ಪನೊಡೋಪುನು. ಬಾಬಾ ತಿರಿಪವೇರು ಯಾನು ನಿಕ್ಲೆಗೆ ಇಂಚಿನ ಕರ್ಮನು ಕಲ್ಪವೆ. ಕರ್ಮಲ ನಿಕ್ಲೆಗೆ ಏಪಲ ಬಾಧೆಯಾಪುಜಿ. ಮನಮತ ಲೆಕ್ಕ ನಡಪುನಿರ್ದವರ ಪ್ರತಿಯೊರಿ ಮನುಷ್ಯನ ಕರ್ಮಲ ದುಃಖ ಕೊರ್ಪುನಾದುಂಡು. ಜ್ವರ ತೆಮ್ಮ ಬತ್ತನು ಪಂಡಿತ್ತನ ಇಂದು ಸಹ ಕರ್ಮ ಭೋಗವಾದುಂಡು. ದಿವಾಲಿ ಎರಡ ಇಂದು ಸಹ ಕರ್ಮಲು ಬಾಧೆ ಮಲ್ಪುನಾದುಂಡು. ಬಾಬಾ ನಮಕ್ ಶ್ರೇಷ್ಠ ಕರ್ಮನು ಕಲ್ಪವೇರು. ಏರೇತು ಕಲ್ಪರು ಆತು ಶ್ರೇಷ್ಠ ಕರ್ಮನು ಸ್ವರ್ಗುಡು ಪಡೆಪರು. ಎಂಚ ನಾಟಕಡು ವಿಶೇಷ ಸ್ಥಾನನು ದೀತೆರ ಅಂಚೆನೆ 5 ಪಕ್ಕ ನಂಬರ್ ವಾರ 2nd ಕ್ಲಾಸ್ 3rd ಕ್ಲಾಸ್ ಒಪ್ಪುಂಡು. ಎಡ್ಡೆಡ್ಡ ವ್ಯಕ್ತಿಲು ದುಂಬುದ ಸ್ಥಾನೋಡು ದೆತೊನುವೆರು. ಐತ ಮಿತ್ತು ವಿದ್ಯೆಡ್ಲ ಸಹ ನಂಬರ್ ವಾರ ಉಪ್ಪೇರು. ಬಾಬಾ ತಿರಿಪೇರು ಯಾನು ನಿಕ್ಲೆನು ಮಾಲಿಕಾದು ಮಲ್ಪೆರೆ ಬೈತೆ. ಇಂದೆಟ್ಟು ಏರು ಏತು ಬೇಂಡಲ ಓದುಲಿ. ವಿದ್ಯೆ ಅಂತೂ ಮಸ್ತ್ ಸಹಜವಾದುಂಡು. ಓದವನಾರ್ಲ ಸಹ ನಿರಾಕಾರ ಬಾಬಾ ಆದುಲ್ಲೇರು. ಆರ್ನ ಪುದರು ವ್ಯಾಸ ಅತ್ತಂಡ ಕೃಷ್ಣ ಅತ್ತು. ಅಕಲು ಮಾತೆರೆಗ್ಲ ಚಿತ್ರ ಉಂಡು. ಶರೀರ ಪಂಡ ಶರೀರ ಉಂಡು. ಬ್ರಹ್ಮ ಬಾಬಾಗಲ ಸಹ ಚಿತ್ರ ಉಂಡು. ಕೃಷ್ಣಗಲ ಚಿತ್ರ ಉಂಡು. ಸೂಕ್ಷ್ಮ ಹಂಚೆನೆ ಸ್ಥೂಲ ಚಿತ್ರ ತುಂಡ ಅಕ್ಲೇನು ಭಗವಂತೆ ಪಂದು ಪಂಡ್ರೆ ಸಾಧ್ಯ ಇಜ್ಜಿ. ಭಗವಂತೆ ಒರಿಯೇ ಅರೆನು ಶಿವ ಪಂದು ಪನ್ಪೇರು. ಭಲೆ ಮಂದಿರೊಳು ಏತಾಂಡಲ ಉಪ್ಪು ಆಂಡ ಮೂಲ ಪುದರು ಒಂಜೇ ಅದುಂಡು. ಅವು ಏಪಲ ಬದಲಾದುಪ್ಪುಜಿ. ಆರು ನಿರಾಕಾರ ಪರಮಪಿತ ಪರಮಾತ್ಮ ಆದುಲ್ಲೇರು. ಇಂದೇನು ಕೇನ್ನಕುಲು ಏರು. ಪರಂಪಿತ ಪರಮಾತ್ಮ ಪರಮಧಾಮಡು ಉಪ್ಪೇರು. ಎಂಕ್ಲ ಆತ್ಮಲು ಆರ್ನ ಸಂತಾನ ಆದುಲ್ಲ. ಅಲ್ಪೊರ್ದು ಪಾತ್ರನು ಅಭಿನಯ ಮಲ್ಪೆರೆ ಬೈದ ಪಂದು ನಿರಾಕಾರ ಆತ್ಮ ಪನ್ಪೇರು. ಇತ್ತೆ ಪ್ರತಿಯೊರಿ ಪಾತ್ರದಾರ್ಲ ಚರಿತ್ರೆಯಂತೂ ತೆರಿಪವಜೇರು. ಏರು ಮುಖ್ಯವಾದುಲ್ಲೇರು ಅಕಲ್ನ ಚರಿತ್ರೆನೇ ತೆರಿಪವಡಾಪುನು. ಮುಲ್ಪಲ ಸಹ ಹಿರಿಯ ವ್ಯಕ್ತಿಲ್ನ ಚರಿತ್ರೆನು ತೆರಿಪವಿರತ್ತೆ. ಇತ್ತೆ ಇಡೀ ಬೇಹದ್ದು ಸೃಷ್ಟಿಡು ಶ್ರೇಷ್ಠಾತು ಶ್ರೇಷ್ಠ ಮನುಷ್ಯರೇರು ನಾಟಕೊಡು ಶ್ರೇಷ್ಠಾತು ಶ್ರೇಷ್ಠ ಪಾತ್ರ ಏರ್ನಾದುಂಡು ಇನ್ನೇನು ತೆರಿಪವರು. ಎಂಕುಲು ಪಾತ್ರಧಾರಿಲೆಗ್ ಬಾಬಾ ತಿರುಪದು ಕೊರ್ಪೇರು. ರಚಯಿತ ನಿರ್ದೇಶಕ ಬಾಬಾನೇ ಆದುಲ್ಲೇರು. ಶಿವಬಾಬಾ ಬ್ರಹ್ಮಗಲ ಸಹ ಆದೇಶನು ಕೊರ್ಪೇರು. ನಿಕುಲು ದೇವಿ ದೇವತಾ ಧರ್ಮದ ಸ್ಥಾಪನೆ ಮಲ್ಪೊಡಾಪುನು. ಸ್ಥಾಪನೆ ಮಲ್ತದು 5 ಪಕ್ಕ ನಿಕುಲು ಪೋದು ಪಾಲನೆನು ಮಲ್ಪೊಡಾಪುನು. ಯಾನು ಮಲ್ಪುಜಿ ನಿಕುಲೆಗ್ ಕಲ್ಪವೆ. ಬಾಬಾ ಆದೇಶನು ಕೊರ್ಪೆರತ್ತೆ. ದಯಪಂಡ ಮಲ್ತದು ಮಲ್ತಿನಂಚಿನಾದುಂಡು. ಬಾಬಾ ಅಂತೂ ಸಹ ಮಲ್ಪವೇರು. ಜ್ಞಾನನು ತೆರಿಪವೇರು ಬೊಕ್ಕ ನಿಕ್ಲೆರ್ದು ಮಲ್ಪವಿರತ್ತೆ. ಈ ರೀತಿ ಮಲ್ತದು ಮಲ್ಪುಲೇ ಪಂದು ಶ್ರೀಮತ ತಿಕ್ಕುನು. ನಾಟಕದ ಅನುಸಾರ ಬ್ರಹ್ಮಲ ಇಂದೇನು ಸ್ಥಾಪನೆ ಮಲ್ತದು 5 ಪಕ್ಕ ರಾಜ್ಯ ಮಲ್ಪೇರು. ಬ್ರಾಹ್ಮಣ ಬ್ರಾಹ್ಮಣಿಯರ್ಲ ಸಹ ರಾಜ್ಯ ಮಲ್ಪೇರು. ಬಾಬಾ ತೆರಿಪವೇರು ಯಾನು ನಿರಾಕಾರ ಆದುಲ್ಲೆ ಬೊಕ್ಕ ಮಾತೆರ್ಲ ಸಾಕಾರಿಯಾದುಲ್ಲೇರು. ಇತ್ತೆ ಯಾನು ಪರಮಪಿತ ಪರಮಾತ್ಮ ಆತ್ಮಲಿಗೆ ಮತ ಕೊರ್ಪೆ. ಆತ್ಮ ಈ ಕೆಬಿಟ್ಟು ಕೇನುಂಡು ಬಾಯಿರ್ದು ಪಾತೆರುಂಡು ಐನಿರ್ದವರ ಮಾತೆರ್ದಲ ಮುಖ್ಯ ಪರಮಪಿತ ಪರಮಾತ್ಮ ಆದುಲ್ಲೇರು. 5 ಪಕ್ಕ ಸೂಕ್ಷ್ಮವತನವಾಸಿ ಬ್ರಹ್ಮ ವಿಷ್ಣು ಶಂಕರ 5 ಪಕ್ಕ ಸತ್ಯಗೊಟ್ಟು ಜಗದಂಬ ಸರಸ್ವತಿ ಬೊಕ್ಕ ಜಗತ್ಪತಿ ಬ್ರಹ್ಮ ಆದುಲ್ಲೇರು. ಬೇರು ಮಲ್ಲಾರೆರ್ದುಲ ಮಲ್ಲಾರಾದುಲ್ಲೇರು. ಬೇರ್ನ ಮುಖಾಂತರ ರಚನೆ ಆಪುಂಡು. ನಿಕುಲು ಮಾತೆರ್ಲ ಸೇರ್ದು ಭಾರತನು ಸ್ವರ್ಗವಾದು ಮಲ್ತೊಂದುಲ್ಲರು. ಬಾಬನ ಸಹಯೋಗರ್ದು ನಿಕುಲು ಮನುಷ್ಯರನ್ನು ದೇವತೆಯಾದು ಮಲ್ತೊಂದುಲ್ಲರು. ಸತ್ಯಗೊಟ್ಟು ದೈವಿ ಸಂಪ್ರದಾಯದ ಕ್ಲುಪ್ಪೇರು. ಬಾಬಾ ತಿರುಪೇರು ಯಾನು ನಿಕುಲಿಗೆ ಇಂಚಿನ ಕರ್ಮನು ಕಲ್ಪವೆ. ನಿಕುಲು ಏಪಲ ದುಃಖಿಯಾದ ಪೂಜರು ಮಾತಲ ನಿಕುಲ್ನ ಪುರುಷಾರ್ಥದ ಮಿತ್ತು ಆಧಾರಿತವಾದುಂಡು. ಬಾಬನ ಜೋಕ್ಲಾದು ಸುರುತ್ತನೆ ಟಿಕೆಟನ ಅಂಡಲ ಪಡೆಯುನ್ಲೆ. ಸೂರ್ಯವಂಶಿಯಾದ ಚಂದ್ರವಂಶಿಲು ಬೋಡಾಂಡಲ ಆಲೆ ಇಂದು ಅಂತೂ ನಿಕುಲೆ ಗೊತ್ತುಂಡು.
ನಿಖಲ್ನ ಮಮ್ಮ ಬಾಬಾ ಮಾತೆರ್ದಲ ಹೆಚ್ಚಿನ ಪುರುಷಾರ್ಥನು ಮಲ್ಪೇರು, ಸೇವೆ ಮಲ್ಪೇರು. ಐನಿರ್ದವರ ಮಹಾರಾಜ ಮಹಾರಾಣಿ ಆಪೇರು. ನಿಖುಲು ಆರ್ನ ಸಿಂಹಾಸನನು ಪತ್ತೊರ ಅತ್ತು ನಾಪಾಸಾದ ಬಿಡ್ಪರು. ಜಗದಂಬನ ಪುದರು ಏತು ಪ್ರಸಿದ್ಧವಾದುಂಡು. ಸರಸ್ವತಿ ಬ್ರಹ್ಮನ ಮಗಳಾದುಲ್ಲೇರು. ಐನಿರ್ದವರ ರಡ್ಜಂತಲ ಮಂದಿರನು ಬೇತೆ ಬೇತೆಯಾದ ಮಲ್ತು ಬಿಡ್ತೇರು. ಅಜ್ಮೀರ್ಡ್ ಬ್ರಹ್ಮನ ಮಲ್ಲ ಮಂದಿರ ಉಂಡು. ಆರು ಜಗತ್ಪಿತ ಆದುಲ್ಲೇರು. ಮೇರು ಜಗತ್ಮಾತಾ ಜಗತ್ತನ್ನು ರಚನೆ ಮಲ್ಪನಾರಾದುಲ್ಲೇರು. ಮುಖ್ಯ ಧರ್ಮಲು 4 ಧರ್ಮ ಉಂಡು. ಐನಿರ್ದವರ ಮಸ್ತ್ ಎಲ್ಲೆಲ್ಲೆ ಮಠಲು ಇಂಚಿನವು ಬರೊಂದುಪ್ಪುನು. ಪರಸ್ಪರ ಲಡಾಯಿ ಮಲ್ತೊಂದು ಪೆಟ್ಟು ಮಲ್ತೊಂದು ಉಪ್ಪೇರು. ದಯಪಂಡ ಮಸ್ತ್ ವಿಭಾಗಲುಂಡು. ಅಲ್ಪ ಮುಲ್ಪ ಮಸ್ತ್ ಲಡಾಯಿ ಆಪುಂಡು. ಸತ್ಯಯುಗಟ್ಟಂತೂ ಈ ರೀತಿ ಉಪ್ಪುಜಿ. ಐನಿರ್ದವರ ಬಾಬಾ ತೆರಿಪೇರು ಮಧುರ ಮುದ್ದು ಜೋಕುಲೆ ಈ ನಾಟಕನು ತೆರಿಪವಡಾಪುನು ಅತ್ತಂಡ ತೆರಿಯೋಡಾಪುನು. ಇನ್ನೆನ್ನಂತೂ ನಿಕುಲು ತೆರಿಯೊಂದರು. ಎಂಕುಲ ಆತ್ಮಲು ಪರಮಧಾಮೋಡ್ದು ಬರ್ಪ ಗರ್ಭೊರ್ದು ವಸ್ತ್ರನು ಧಾರಣೆ ಮಲ್ತದು ಎಂಕುಲು ಪಾತ್ರನು ಅಭಿನಯ ಮಲ್ಪ ಇತ್ತೆ ಪಾತ್ರ ಪೂರ್ಣ ಆದುಂಡು ಕೂಡ ಈ ಶರೀರನು ಬುರ್ದು ಅಶರೀರಿಯಾದ ಪಿರ ತಿರುಗುದು ಪೋಡಾಪುಂಡು. ಬಾಬಾ ಬೈದೇರು ಶಿವ ಜಯಂತಿ ಉಂಡು. ಐತ ಮಿತ್ತು ಶಿವಬಾಬಾ ಅವಶ್ಯವಾದ ಬತ್ತು ಅವತರಣೆ ಮಲ್ತದೇರು. ಆರ್ನ ಜಯಂತಿ ಏಪ ಎಂಚ ಆಂಡು ಶಿವಬಾಬಾ 2 ಎಂಚ ಬತ್ತೇರು ಬತ್ತದು ಎಂಚಿನ ಮಲ್ತೇರು. ಇಂದಿನ ಏರ್ಲ ತೆರಿಯೊಂದಿಜೇರು. ಆರು ಅವಶ್ಯವಾದ ಭಾರತನು ಸ್ವರ್ಗವಾದ ಮಲ್ತದುಪ್ಪೇರು. ಬಾಬಾ ಬರಂದೆ ಇತ್ತಂಡ ಜೋಕ್ಲೆಗೆ ಏರು ಕಲ್ಪವೇರು. ಬೊಕ್ಕ ಮಾತೆನಲ ಮತಲ ಕಲಿಯುಗ ಅಸುರಿ ಮತವಾದುಂಡು. ಐನಿರ್ದವರ ಶ್ರೇಷ್ಠ ಎರೆ ಸಾಧ್ಯಜ್ಜಿ. ಇತ್ತೆ ಯಾನ ನಿಕಲಿಗೆ ಶ್ರೇಷ್ಠ ಮತನು ಕೊರ್ಪೆ. ಬೇತೆ ಏರ್ನ ಮತ ಲೆಕ್ಕಲ ನಡಪೊಡ್ಚಿ. ದಯಪಂಡ ಶ್ರೇಷ್ಠ ಅತಿ ಶ್ರೇಷ್ಠ ಆದುಲ್ಲೆ. ಐನಿರ್ದವರ ಅವಶ್ಯವಾದ ಶ್ರೇಷ್ಠ ಆದು ಮಲ್ಪೆ. ಐನಿರ್ದವರ ಆ ಶ್ರೀಮತನು ಪತನೊಡಾಪುನು. ಬೇತೆ ಏರ್ನಲ ಮತನು ಅಂಡಲ ದೆತೊನವರ ಪಂದಿತ್ತಂಡ ಮೋಸ ಪೋಪರು. ಹೆಜ್ಜೆ ಹೆಜ್ಜೆಡ್ಲ ಶ್ರೀಮತನು ದೆತೊನೊಂದು ಉಪ್ಪರು ಪಂದಿತ್ತಂಡ ಈ ಶ್ರೀ ಲಕ್ಷ್ಮೀನಾರಾಯಣರ ಮುಟ್ಟ ಆಪರು ಪಂಡ ಶ್ರೀ ಲಕ್ಷ್ಮೀನಾರಾಯಣ ಲೆಕ್ಕ ಆಪಾರು. ಅಕಲ್ನ ಮಹಿಮೆನೇ ಆದುಂಡು. ತ್ವಮೇವ ಮಾತಾಶ್ಚ ಪಿತ ಯಾನ ಅಪ್ಪ ಶಿಕ್ಷಕ ಸದ್ಗುರುನ ರೂಪಡು ನಿಕ್ಲಿಗೆ ಮತನು ಕೊರ್ಪೆ. ಇಂದೆರ್ದು ನಿಕುಲು ಎಂಚ ಲಕ್ಷ್ಮೀನಾರಾಯಣರ ಸಮಾನ ಆದುಪ್ಪರು. ಈ ಜ್ಞಾನ ನಿಕಲಿಗೆ ಆತೇ ಉಂಡು. ಐನಿರ್ದವರ ನಿಕುಲು ತಿರಿಪೌಲಿ ನಂಬರ್ ವಾರಂತೂ ಇತ್ತುದೇ ಉಪ್ಪಿರು. ನಿಕಲಿಗೆಲ ಗೊತ್ತುಂಡು. ಮಮ್ಮಲ ಮಸ್ತ್ ರಿಫ್ರೆಶ್ ಮಲ್ಪಿರು. ಬಾಬಲ ಸಹ ಮಲ್ಪಿರು. ಐನಿರ್ದವರ ನಿಕುಲು ಜೋಕುಲು ಸಹ ಅನುಕರಣೆ ಮಲ್ಪೊಡಾಪುಂಡು. ಬಾಬಾ ಎಂಕುಲು ಹಿರಿಯರ್ದು ಕೇಂದು ಬೇತೆಕ್ಲಿಗ್ಲ ತೆರಿಪವ ಇನ್ನು ಮಸ್ತ್ ಸಹಜವಾದುಂಡು. ಐನಿರ್ದವರ ತೆರಿಪಲೆ ಭಗವನ್ ವಚ ಪಂದು ಬರೆತೇರು. ಭಗವಂತಂತೂ ನಿರಾಕಾರ ಆದುಲ್ಲೇರು. ನಾಟಕಡು ಈ ವೇದ ಶಾಸ್ತ್ರೋಲ್ಲ ಸಹ ಸುರುತಲೆಕನೆ ಮಲ್ತದುಂಡು. ಶಾಸ್ತ್ರೋಡ್ಲ ಎಂಚಿನ ಪುರ ಉಂಡು ಎಂಚ ಮಲ್ತದಿರೋ ಅವು ಮಾತಲ ಕೂಡ ಆವೊಂದುಂಡು. ಇಂದು ಏತೊಂಜಿ ಗುಹ್ಯ ಪಾತೆರ ಆದುಂಡು. ಗುಹ್ಯರ್ದುಲ ಗುಹ್ಯ ಪಾತೆರನು ತೆರಿಪವಂದು ಉಪ್ಪೆ. ನಿಕುಲು ಜೋಕುಲು ತೆರಿಯೊಂದು 5 ಬೊಕ್ಕ ತೆರಿಪವಡು. ವ್ಯಾಸ ಪಂಡ ಬರೆಪುನಕುಲು ಮನುಷ್ಯರೇ ಆದುಪ್ಪಿರತ್ತೆ. ಭಗವಂತೆ ಪಂದು ಏರೆಗೆ ಪನ್ಪೆರು. ಆರಂತೂ ಮಾತೆನಲ ಅಪ್ಪ ಆದುಲ್ಲೇರು. ಕೃಷ್ಣತ್ ಕೃಷ್ಣ ಇತಿಹಾಸ ಭೂಗೋಳನ್ಲ ಸಹ ನಿಕುಲು ಜೋಕುಲು ತಿರಿಯೊಂದರು. ಭಗವಂತೆ ಅಂತೂ ಸೃಷ್ಟಿದ ರಚಯಿತ ಆದುಲ್ಲೇರು. ರಾಜಯೋಗನು ಭಗವಂತೆ ಕಲ್ಪವಂದೆನ ಹೊರತು ಕೃಷ್ಣತ್ ನಿಕ್ಲಿಗೆ ನಶೆಪೊಡು. ಎಂಕುಲು ಈ ರಾಜಯೋಗನು ಕಲ್ತದು ಭವಿಷ್ಯ ರಾಜಕುಮಾರ ಕುಮಾರಿ ಆವಂದುಲ್ಲರು. ಬ್ಯಾರಿಸ್ಟರ್ ಓದುವರು ಪಂಡಿತಂಡ ಅಕ್ಲಿಗೆ ನಶೆಪ್ಪುಂಡು. ಈ ಪರೀಕ್ಷೆನು ತೇರ್ಗಡೆ ಮಲ್ತದು ಕುರ್ಚಿದ ಮಿತ್ತು ಕುಳಿದು ಬ್ಯಾರಿಸ್ಟರ್ ಆಪ. ನಿಕ್ಲಿಗೆ ಗೊತ್ತುಂಡು ಮಾತೆರ್ಲ ಶರೀರನು ಬುಡೋಡಾಪುಂಡು. ಆಂಡ ಐಕ್ ಸುರುಕೆ ಪುರುಷಾರ್ಥನು ಮಲ್ತದು ಈ ಸಮಯಡು ನಿಖಲ್ನ ಪ್ರೀತಿ ಎನ್ನ ಜೊತೆ ಉಂಡು ಪಂಡು ಬಾಬಾ ತೆರಿಪವೆರು. ಕೌರವರಿಗೂ ವಿಪರೀತ ಬುದ್ಧಿ ಇತ್ತನು. ಬೊಕ್ಕ ಪಾಂಡವರಿಗೂ ಬಾಬನ ಜೊತೆ ಪ್ರೀತಿದ ಬುದ್ಧಿ ಇತ್ತನು. ಐನಿರ್ದವರ ಪ್ರೀತಿದ ಬುದ್ಧಿದಕಲ್ನ ಸ್ಥಾಪನೆ ವಿಪರೀತ ಬುದ್ಧಿದಕಲ್ನ ವಿನಾಶ ಅಂಡು. ಇಂದು ವಿದ್ಯೆಯಾದುಂಡು. ಬಾಬಾ ನಮನು ರಾಜರಿರ್ದುಲ ರಾಜರಾದ ಮಲ್ಪೆರೆ ಓದವಂದುಲ್ಲೇರು ಪಂಡು ಸುರುಕು ನಿಶ್ಚಯ ಉಪ್ಪುಡು. ಪ್ರತಿ 5,000 ವರ್ಷದ ಬೊಕ್ಕ ನಿಕಲಿಗೆ ಓದಾಯರೆ ಬರ್ಪೆ. ಈ ನಾಟಕಡು ಒವ್ವೇ ಬದಲಾವಣೆಯರೆ ಸಾಧ್ಯಜ್ಜಿ. ನಿಕುಲು ತೆರಿಯೊಂದರು ಸತ್ಯನು ಪನ್ಪುನಂಚಿನಕುಲು ಒರಿಯೇ ಬಾಬಾ ಆದುಲ್ಲೇರು. ಒರಿನಕುಲು ಮಾತೆರ್ಲ ಮನುಷ್ಯ ಮಾತ್ರೇರು. ಈಶ್ವರನ ಬಗ್ಗೆ ಮಾರ್ಗ ತುಜಿಪವೇರು. ಬೊಕ್ಕ ಆರ್ನ ರಚನೆದ ಬಗ್ಗೆ ಎಂಚಿನ ಪೂರ ತೆರಿವೇರು. ಅಂದು ಮಾತಲ ಅಸತ್ಯವಾದುಂಡು. ಮನುಷ್ಯರು ಇಂದೇನು ತೆರಿಯೊಂದುವೆರು. ಆಂಡ ಇಡೆಮುಟ್ಟ ಪ್ರಭಾವಪೂರ್ಣ ಸಮಯ ಬೈಜ್ಜಿ. ಐನಿರ್ದವರ ನಿಧಾನವಾದುಂಡು. ರೈಲು ತನ್ನ ಸಮಯಡು
ಮುಟ್ಟುದು ಬಿಟ್ಕೊಂಡತ್ತೆ. ಹೆಣ್ಮ ಗಂಟೆಗೆ ಬದಲು 2 ಗಂಟೆ ಗಂಡಲ ಮುಟ್ಟುಜಿ. ಎಂಕುಲು ಈ ಪುರುಷಾರ್ಥನು ಮಲ್ತೊಂದು ತಿರಿಯೊಂದ ಇತ್ತೆ ಎಂಕುಲು ಬೇಗ ಸೊರ್ಗೊಡು ಪೋದು ಬಿಡುಡು. ಆಂಡ ಸ್ಟೇಷನ್ ಮಾಸ್ಟರ್ ಆಯ್ನಂಚಿನ ಬಾಬಾ ತಿರಿಪೋಯರು. ಫಸ್ಟ್ ಗ್ರೌಂಡ್ ಬೊಕ್ಕ ಸಿಗ್ನಲ್ ನಲ್ಲ ಬೈಜಿ ನಲ್ಲ ಒಂತೆ ಸಮಯ ಉಂಡು. ರಾಜಧಾನಿ ಸ್ಥಾಪನೆ ಆನಗನೆ ಪೋಪರತ್ತೆ. ಮಸ್ತ್ ಜೋಕುಲು ಪನ್ಪೇರು. ಬಾಬಾ ಎಂಕುಲು ಮೂಲಿತ್ತದು ಮಸ್ತ್ ಬೇಜಾರು ಅದು ಬುಡ್ತುಂಡು. ಐಕ್ ಬಾಬಾ ಪನ್ಪೇರು, ಇಂದು ನಿಕುಲ್ನ ನಂಬರ್ 1 ಜನ್ಮ ಆದುಂಡು. ಇಂದೆಟ್ಟು ನಿಕುಲು ಏಪಲ ಬೇಜಾರೇರೆ ಬಲ್ಲಿ ಒಂದೇ ಮಾತರಂ ಪಂದು ಗಾಯನ ಮಲ್ಪೇರು. ಆಯ್ನೆಡ್ದವರ ನಿಕುಲು ಯೋಗ ಬಲೊಟ್ಟು ಇಡೀ ವಿಶ್ವನು ಪಾವನಾದು ಮಲ್ಪೊಡಾಪುಂಡು. ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ತಿರುಗುದು ತಿಕ್ಕಿನಂಚಿನ ಜೋಕುಲ್ನ ಪ್ರತಿ ಮಾತಾಪಿತಾ ಬಾಪ್ತಾದೆರ್ನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮೀಯ ಜೋಕುಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕುಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಈ ವಿನಾಶಕಾಲುಡು ಒರಿ ಬಾಬನ ಜೊತೆ ಸತ್ಯ ಪ್ರೀತಿಯನ್ನು ದಿಯೋನಡಾಪುಂಡು. ಎಂಗುಲು ರಾಜಯೋಗನು ಕಲ್ತದು ಭವಿಷ್ಯದ ರಾಜಕುಮಾರಿ ಆಪ ಪನ್ಪುನ ನಶೆಟ್ ಸದಾ ಉಪ್ಪೊಡಾಪುಂಡು. ಯೋಗ ಬಲೊಡ್ದು ಇಡೀ ವಿಶ್ವನು ಪಾವನಾದ ಮಲ್ಪುನ ಸೇವೆ ಮಲ್ಪೊಡಾಪುಂಡು. ಈ ನಂಬರ್ 1 ಜನ್ಮೊರ್ದು ಏಪಲ ಕೂಡ ಬೇಜಾರು ಮಲ್ಪೆರೆ ಬಲ್ಲಿ. ವರದಾನ ಸ್ನೇಹ ಬೊಕ್ಕ ಭಾವನೆದ ಬಂಧನುಡು ಭಗವಂತನು ಸಹ ಬಂಧಿಸವನಂಚಿನ ಗಾಯನ ಯೋಗ್ಯ ಭವ. ಭಕ್ತಿ ಮಾರ್ಗಡು ಗೋಪಿಯರು ಭಗವಂತನ ಸಹ ಬಂಧನುಡು ಬಂಧಿಸಿದರು ಪನ್ಪುನ ಗಾಯನ ಉಂಡು. ಇಂದು ಆದುಂಡು ಸ್ನೇಹ ಬೊಕ್ಕ ಭಾವನೆದ ಬಂಧನ ಒಯ್ನು ಚರಿತ್ರದ ರೂಪಡು ಗಾಯನ ಮಲ್ಪರು. ನಿಕುಲು ಜೋಕುಲು ಈ ಸಮಯಡು ಬೇಹದ ಕಲ್ಪವೃಕ್ಷಡು ಸ್ನೇಹ ಬೊಕ್ಕ ಭಾವನೆದ ಬಲ್ಲಿರ್ದು ಬಾಬನ ಸಹ ಬಂಧಿಸಿರು ಬುಡ್ಪರು. ಇಂದೆತ ಗಾಯನಲ ಸಹ ಭಕ್ತಿ ಮಾರ್ಗಡು ನಡಪುಂಡು. ಐರ್ದು ಬೊಕ್ಕ ಬಾಬಾ ಇಂದೆತ ಪ್ರತಿಯಾದ ಸ್ನೇಹ ಬೊಕ್ಕ ಭಾವನೆದ ರಡ್ಡು ಬಲ್ಲುನ ಹೃದಯದ ಸಿಂಹಾಸನದ ಆಸನ ಕೊರ್ದು ಉಯ್ಯಾಲೆ ಮಲ್ತದು ಜೋಕುಲೆಗ್ ಕೊರ್ದು ಬಿಡ್ಪೇರು. ಇಂದುವೆ ಉಯ್ಯಾಲೆಡು ಸದಾ ತೂಂಕೊಂದುಪ್ಪರು. ಸ್ಲೋಗನ್ ಸ್ವಯಂನು ಮಾತಾ ಪರಿಸ್ಥಿತಿಡ್ಲ ಮೋಲ್ಡ್ ಮಲ್ಪುನಕುಲೆ ಸತ್ಯವಾಯಿನ ಗೋಲ್ಡ್ ಆದುಲ್ಲೆರು. ಅಚ್ಚ ಓಂ ಶಾಂತಿ.